Hi guys, ಯಾನ್ ಈ ವ್ಲಾಗ್ ಸ್ಟಾರ್ಟ್ ಮನ್ಪೆರ್ನ ಇಜ್ಜಿ. ಅಮಸರ ಅಮಸರಡ್ ಫುಲ್ ಪಿದಾಡ್ನೆ. ಎಂಕಲ್ನ ಅಲ್ಪ ಇಲ್ಲದ ತಿರ್ತುಂದು ಒಂಜಿ ನಾಯಿ ತೂಲೆ. ಉಂದು ಕೋಡೆ ಆಕ್ಸಿಡೆಂಟ್ ಆತಿನೆಕ್ ಕಾರ್ ಐತ ಕಟ್ಟಾತುಂಡು. ಫುಲ್ ಪಾಪ ತೋಜುಂಡು, ಮಸ್ತ್ ಪಾಪ ತೋಜುಂಡು. ಗಾಡಿದಕ್ಲು ಕೊನೊಪುನಿ ಪಂಡ ಕೊನೊಪುನಿ. ಎಂಕಲ್ ದೂರ ಪೋಂದುಲ್ಲ ಪಂಡ ಎಂಕಲ್ ಟೆಂಪಲ್ಗ್ ಪೋಂದುಲ್ಲ. ಒವು ಟೆಂಪಲ್ ಅಂದ್ ಯಾನ್ ಪೋದು ಬೊಕ್ಕ ತೋಜ್ಪಾವೆ ನಿಕ್ಲೆಗ್. ಒಂಜಿ ರಡ್ಡ್ ಮೂಜಿ ಟೆಂಪಲ್ಗ್ ಪೋಡುಂದುಲ್ಲ, ಬೊಕ್ಕ ಗೊತ್ತುಜಿ. ಲೇಟ್ ಆಂಡ ಒಂಜಿ ರಡ್ಡ್ ಟೆಂಪಲ್ಗ್ ಪೋದು ಬರ್ಪುನಿ. ಇತ್ತೆ ಎಂಕಲ್ ಬಿ.ಸಿ ರೋಡ್ ಉಲ್ಲ, ಬಸ್ಗೆ ವೇಟ್ ಮಂತೊಂದುಲ್ಲ. ಬಸ್ ಪೋಪುನಿ ಎಂಕಲ್. ಉಂದು bus full rush ಇತ್ತುಂಡು. ಎಂಕುಲು ಉಂತೊಂದೇ ಪೋಯಿನಿ ಅಡೆ ಮುಟ್ಟಲ, ಆತ್ ದೂರ. ಅಂಚ ಅಲ್ಪ ಜತ್ತ್‌ದ್ ರಿಕ್ಷಾಡ್ ಪೋಂದುಲ್ಲ. ಟೆಂಪಲ್ಗ್ ಪೋಂದುಲ್ಲ ರಿಕ್ಷಾಡ್. ಒವು ಟೆಂಪಲ್ ಅಂದ್ ಗೆಸ್ ಮನ್ಪುಲೆ. Check, check it out. Check, check, check it out. ಇತ್ತೆ ಎಂಕಲ್ ಟೆಂಪಲ್ಗ್ ಬತ್ತ. ಉಂದು ಸೂರ್ಯ ಟೆಂಪಲ್. ಉಂದು ಉಜಿರೆಡ್ ಇಪ್ಪುನಿ. ಏರ್ ಮಾತ ಪೋತಾರ್, ಕಮೆಂಟ್ ಮನ್ಪುಲೆ. ಉಂದು ಗಡಾಯಿ ಕಲ್ಲು ತೂಲೆ. ಗಡಾಯಿ ಕಲ್ಲುಗ್ ಯಾನ್ ಈತ್ನೇಟ ಪೋತಿಜಿ, ಒರ ಪೋಡುಂದು ಎಂಕ್ ಆಸೆ. ಇಡೆಗ್ ಸೂರ್ಯ ಟೆಂಪಲ್ಗ್ ಪೂರ ಬೈದ ಎಂಕಲ್ ದುಂಬು. ಒಂತೆ ಮಸ್ತ್ ವರ್ಷ ಆಂಡ್ ಮಾತ್ರ ಬತ್ತುದು. ಅಂಚ ಇತ್ತೆ ಪಿದಾಯ್ಡ್ನಿ ಎಂಕಲ್. ಮಸ್ತ್ ವರ್ಷ ಆಂಡತ ಪೋದುಂದು. ಉಂದು ಫೇಮಸ್ ಟೆಂಪಲ್, ನಿಕ್ಲೆಗ್ ಪೂರ ಗೊತ್ತಿಪ್ಪು. ಮುಲ್ಪ ಪೂರ ಪರಕೆ ಪಂಡ್ರೆ ಜಾಸ್ತಿ ಬರ್ಪೆರ್. ಮಸ್ತ್ ಜನ ಇತ್ತೆರ್ ಮಾತ್ರ. ಅಪಗ ಮಾತ ಬನ್ನಗ ಈತ್ ಜನ ಇಜ್ಜಾಂಡ್. ಯಾನ್ ಅಪಗ ಚೂರು ಎಲ್ಯ ಇತ್ತೆ. ಇತ್ತೆ ತೂನಗ ಮಸ್ತ್ ಜನ ಉಲ್ಲೆರ್ ಮುಲ್ಪ. ಖುಷಿ ಆಂಡ್ ಮಾತ್ರ ಬತ್ತುದು. ಮಸ್ತ್ ವರ್ಷ ಆದಿತ್ತುಂಡತ. ಎಂಕ್ಲ ಇಲ್ಲರ್ದ್ ಮಸ್ತ್ ದೂರ ಉಂಡು ಉಂದು. ಬಸ್ಸುಟ್ಲ ಬತ್ತೀನಿ, ಸಾಕಾದ್ ಪೋದಿತ್ತುಂಡು. ಅವ್ಲ ಸ್ಟ್ಯಾಂಡಿಂಗ್ ತಿಕ್ಕುಂಡು ಬಸ್ಸುಟ್, ಸೀಟೇ ಇಜ್ಜಾಂಡ್. ಒಂಜಿ ಬಸ್ ಬೊಕಲ ಬುಡಿಯ ಎಂಕುಲು ರಶ್ ಇಂದ್. ಪಿರ ಒಂಜಿ ಬಸ್ಲ ರಶ್. ಬೊಕ ನನ ಕಾತ್ ಆವಂದ್ ಪಂದ್ ಬತ್ತೀನಿ. ಉಂದು ದೇವಸ್ಥಾನದುಲಾಯಿ ಯಾನ್ ಚೂರು ವೀಡಿಯೋ ಮಂತೆ. ಅಪಗ ವೀಡಿಯೋ ಮನ್ಪೊಚ್ಚಿ ಪಂಡೇರ್, ಬೊಕ ಯಾನ್ ಮಂತಿಜಿ. ಎಂಕ್ ಗೊತ್ತಿಜ್ಜಾಂಡ್ ಮನ್ಪೆರೆ ಬಲ್ಲಿಂದ್ ಅಂಚ. ಗಾಯ್ಸ್, ಎಂಕಲ್ ಸೂರ್ಯ ಟೆಂಪಲ್ಗೆ ಬೈದ. ಮಸ್ತ್ ರಶ್ ಉಂಡು, ಜನ ಉಲ್ಲೆರ್ ಮಾತ್ರ. ಯಾನ್ ದೇವಸ್ಥಾನದುಲಾಯಿಡ್ ವೀಡಿಯೋ ದೆಪ್ಪರೆ ಪೋಯಾಂಡ ಬುಡ್ಜೆರ್. ಅಲ್ಪ ರಿಸ್ಟ್ರಿಕ್ಷನ್ ಉಂಡು, ಅಂಚ ಮಂತಿಜಿ. ಉಂದು ಗೊತ್ತಿಪ್ಪು ನಿಕ್ಲೆಗ್, ಮುಲ್ಪ ಮಣ್ಣುದ ಪರಕೆ ಪನ್ಪೆರ್. ದಾದಾಂಡ್ಲ ಪರಕೆ ಪಂಡ, ಇತ್ತೆ ಹುಷಾರಿಜ್ಜಿಂಡ ಅತ್ತ್ ದಾದೆ ಕಾಂಡ್ಲ ನಮ್ಮ ಪ್ರಾಬ್ಲಮ್ಗ್ ನಮ್ಮ ಪರಕೆ ಪಂಡ ಮುಲ್ಪ ಮಣ್ಣುದ ಪರಕೆ ಪನ್ಪೆರ್. ಗೊತ್ತಿಪ್ಪು ಮಾತೆರೆಗ್ಲ. ಅಂಚ ಐತ ಬೋರ್ಡುದ ಮತ್ತೊಂಜಿ ಫೋಟೋ ದೆತ್ತೆ ಯಾನ್ಲ. ಮುಲ್ಪ ಮಣ್ಣುದ ಪರಕೆ ಪನ್ಪುನಿ, ದಾದಾಂಡ್ಲ ಪ್ರಾಬ್ಲಮ್ ಇತ್ತುನ ಭಕ್ತಿಡ್ ಪ್ರಾರ್ಥನೆ ಮಂತುದು ಪರಕೆ ಪನ್ಪೆರ್. ಅವು ನಮ ಎಂಚಿನ ಪ್ರಾರ್ಥನೆ ಮನ್ಪವು ನಿಜ ಆಂಡ ಇಡೆಗ್ ಬತ್ತುದು ಆ ಪರಕೆನ್ ಸಂದವೆರ್. ಗೊತ್ತಿಪ್ಪು ನಿಕ್ಲೆಗ್. ಹಾಯ್ ಗಾಯ್ಸ್, ಎಂಕುಲು ಸುತ್ತು ಬರುವೊಂದುಲ್ಲ ದೇವಸ್ಥಾನಗ್. ವೀಡಿಯೋ ಮನ್ಪೆರೆ ಇಜ್ಜಿ ಪನೊಂದುಲ್ಲೆರ್. ಆಂಡಲ ಯಾನ್ ಚೂರು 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 ಮಂತೊಂದುಲ್ಲೆ ಅವ್ಲು ಅವ್ಲು ವೀಡಿಯೋ. ಪಂಡ ಅಲ್ಪ ನಾಗಬನ ಮಾತ ಉಂಡತ, ಐತ ವೀಡಿಯೋ ಮನ್ಪೆರೆ ಇಜ್ಜಿ ಪಂಡೆರ್. ಪೋವೊಂದುಲ್ಲ. ಇತ್ತೆ ಎಂಕುಲು ಮಿತ್ತ್ ಬತ್ತ. ದೇವಸ್ಥಾನದಲ್ಪ ಚೂರು ಮಿತ್ತ್ ಅಲ್ಪ ಸಂತೆ ಮಾತ ಇತ್ತನ್ ಮಸ್ತ್. ಅಂಚ ದಾದ ಮಾತ ಉಂಡು ಉಂದು ತೂಯೆರೆ ಬತ್ತಿನಿ ಒಂಜಿ ರೌಂಡ್ ಇಂಚನೆ. ಐದೊಕ್ಕ ಮುಲ್ಪರ್ದ್ ಸೀದಾ ಅಡೆ ಪರಕೆ ಪಾಡುನ ಜಾಗೆ ಉಂಡತ ಮಣ್ಣುದ, ಅಡೆಗ್ ಪೋಯಿಂದುಲ್ಲ. ಅಂಚ ಮುಲ್ಪರ್ದ್ ಅದೆ ಪೋಡು, ಅಂಚ ಇಡೆ ಮಿತ್ತ್ ಬೈದ. ಇತ್ತೆ ಎಂಕ್ಲವೆ ಮಣ್ಣುದ ಪರಕೆನ್ ಪಾಡ್ವೆರತ, ಅಡೆಗ್ ಪೋಂದುಲ್ಲ. ಅಲ್ಪ ಉಂತುದು ನಮಕ್ ದಾದಾಂಡ್ಲ ಮನಸ್ಸುಡ್ ಬೇಡಿಕೆ ಇತ್ತುಂಡ ಐನ್ ಭಕ್ತಿಡ್ ಪ್ರಾರ್ಥನೆ ಮಂತುದು ಕೇನೊನೊಲಿ. ಅವು ಮಿನಿ ನಿಜ ಆಂಡ ಐದ್ ಬೊಕ್ಕ ಬತ್ತುದು ನಮ ಆ ಪರಕೆನ್ ಮುಲ್ಪ ಕೊರ್ನಾಂಡ್. ಉಂದು ತೂಲೆ ಕೆರೆ. ನೆಟ್ಟ್ ಮಸ್ತ್ ಚಿಲ್ಲರೆ ಕಾಯಿನ್ ಮಾತ ದಕ್ಕುದಿತ್ತೆರ್. ಅಲ್ಪ ಬೋರ್ಡ್ ಪಾಡ್ದಿತ್ತೆರ್ ದಕ್ಕೊಚ್ಚಿಂದ್. ಆಂಡಲ ಮಸ್ತ್ ಚಿಲ್ಲರೆ ಕಾಯಿನ್ ಇತ್ತುಂಡು. ಆ ನುಂಡದ ನಡುಟು ಒಂಜಿ ಕಟ್ಟೆಲಕ ಐತ ಉಲಾಯಿಡ್ ಇತ್ತುಂಡು ಮಸ್ತ್ ಚಿಲ್ಲರೆ ಪೂರ. ಅಲ್ಪ ವೀಡಿಯೋ ಮನ್ಪೆರೆ ಇಜ್ಜಾಂಡ್. ಐಕ್ ಬೊ ಐಕ್ ಬೋಡಾದ್ ಯಾನ್ ವೀಡಿಯೋ ಮಂತಿಜಿ. ಪೊಕ್ಕಡೆ ವೀಡಿಯೋ ಮನ್ಪೆರೆ ಬಲ್ಲಿಂದಂಡ ಮನ್ಪೆರೆ ಬಲ್ಲಿ ಅತ, ಅಂಚ ಮಂತಿಜಿ. ಮಸ್ತ್ ಪರಕೆದ ರಾಶಿ ಇತ್ತ್ಂಡ್ ಅವ್ಲು. ಅಂಚ ಆಯಿ ಬೊಕ್ಕ ಎಂಕ್ಲಿತ್ತೆ ಜ್ಯೂಸ್ ಪರ್ರೆ ಬೈದ ಇಡೆಗ್. ಕರ್ಂಬು ಜ್ಯೂಸ್ ಎಂಕ್ಲೆಗಿನ ಫೇವ್ರೇಟ್. ಐಕ್ ಕರ್ಂಬು ಜ್ಯೂಸ್ ಪರ್ರೆ ಬೈದ. ಬಚ್ಚೊಂದಿತ್ತಿನತ ದುಂಬುಲ ಇತ್ತ್ಂಡ್, ಖುಷಿ ಆಂಡ್ ಜ್ಯೂಸ್ ಪರ್ದು. ಕೋಕಾಂ ಸೋಡಾ, ಕೋಕಾಂ ಸೋಡಾ. ಉಂದು ಶೋಕುಂಡು ಟೆಂಪಲ್, ಗಾರ್ಡನ್ ಪೂರ ಉಂಡು. ಎಂಕ್ ಮರತ್ ಪೋದಿತ್ತುಂಡು, ದುಂಬು ಬತ್ತಿನತ ಮರತ್ ಪೋದಿತ್ತುಂಡು. ಶೋಕುಂಡು ಟೆಂಪಲ್. ಮುಲ್ಪ ಫೋಟೋಸ್ ಮಾತ ದೆಪ್ಪೆರೆ ಎಡ್ಡೆ ಪ್ಲೇಸ್ ಉಂಡು. ಆಂಡ ಎನ್ನಿಟ್ ಎಡ್ಡೆ ಬರೊಂದಿಜ್ಜಾಂಡ್, ಅಲ್ಪ ದುಂಬು ಇತ್ತುಂಡು ಮಾತ್ರ. ಕೆಲವು ಕಡೆಟ್ ಶೋಕ್ ಬರೊಂದಿತ್ತುಂಡು, ದುಂಬುಗು ಮಾತ ಶೋಕ್ ಬರೊಂದಿಜ್ಜಾಂಡ್ ಆತ್. ರಿಕ್ಷಾ ತಿಕ್ಕಂಡಿತ್ತೆ, ರಿಕ್ಷಾಡ್ ಪೋಂದುಲ್ಲ ಮುಲ್ಪರ್ದ್ ಬೇತೆ ಟೆಂಪಲ್ಗ್. ಇತ್ತೆ ಎಂಕುಲು ಮುಲ್ಪರ್ದ್ ಪಿರಂಜಿ ಟೆಂಪಲ್ಗ್ ಪೋಂದುಲ್ಲ, ಧರ್ಮಸ್ಥಳಗ್ ಪೋಂದುಲ್ಲ ಎಂಕುಲು. ಧರ್ಮ ಎಂಕಲ್ನ ರಿಲೇಷನ್ ಇಲ್ಲ್ ಇತ್ತುಂಡು, ಅಡೆಗ್ ಪೋಯಿನೆನ್ಯಾ. ಬೊಕ್ಕ ಬೊರ್ಚಿನಾಂಡ್, ಅಲ್ಪ ಇಲ್ಲಡ್ ಏರ್ಲ ಇಜ್ಜೆರಿಗೆ, ಅಂಚ ಪೋಯಿಜೆ ಎಂಕುಲು. ನೆಕ್ಸ್ಟ್ ಟೈಮ್ ಪೋಯಿಂದು. ರಿಕ್ಷಾಡ್ಲ ರಶ್ ಇತ್ತುಂಡು, ಅಂಚ ಪೋಂದುಲ್ಲ. ಇತ್ತೆ ಉಜಿರೆಗ್ ರೀಚ್ ಆಯ ಎಂಕುಲು. ಉಜಿರೆರ್ದ್ ಇತ್ತೆ ಬಸ್ ಇಟ್ಟು ಪೋಡು, ಬಸ್ ಇಜ್ಜಿಂಡ ದಾದಾಂಡ್ಲ ಗಾಡಿ ಮಿನಿ ತಿಕ್ಕಂಡ ಪೋಡೈಟ್. ಇತ್ತೆ ಗಾಡಿ ತಿಕ್ಕಂಡು ಎಂಕ್ಲೆಗ್, ಗಾಡಿಡ್ ಪೋಂದುಲ್ಲ. ಸೇಮ್ ಬಸ್ ಚಾರ್ಜ್ ಗಾಡಿಗ್ಲ, ಅಂಚ ಪೋಂದುಲ್ಲ. ಇತ್ತೆ ಎಂಕುಲು ಧರ್ಮಸ್ಥಳಗ್ ರೀಚ್ ಆಯ. ಉಂದು ಅಣ್ಣಪ್ಪ ಸ್ವಾಮಿ ಬೆಟ್ಟ. ಧರ್ಮಸ್ಥಳಗ್ ಅಲ್ಪ ಜಂಕ್ಷನ್ ಡೇ ಉಂದು ತಿಕ್ಕುಂಡು. ಅಂಚ ಇತ್ತೆ ಧರ್ಮಸ್ಥಳ ಟೆಂಪಲ್ಗ್ ಪೋವೊಂದುಲ್ಲ, ನಡತೊಂದು ಪೋವೊಡಿತ್ತೆ. ಮುಲ್ಪರ್ದ್ ಚೂರು ದುಂಬು ಪೋವೊಡು ನಡತೊಂದು. ಇತ್ತೆ ಎಂಕುಲು ನಡತೊಂದು ಪೋವೊಂದುಲ್ಲ. ಉಂದು ತೂಲೆ, ಶಿವನ ಒಂಜಿ ಮೂರ್ತಿ, ಮಲ್ಲ ಶೋಕು ಇತ್ತುಂಡು ಉಂದು ತೂಯೆರೆ. ಮಸ್ತ್ ರಶ್ ಇತ್ತುಂಡು. ಪಾರ್ಕಿಂಗ್ ಅವು ಉಂದು ಪೂರ ರಶ್ ರಶ್ ಫುಲ್. ಮಲ್ಲ ಜಾತ್ರೆದ ಲೆಕ್ಕನೆ ಇಪ್ಪುಂಡು ರಶ್ ಮುಲ್ಪ. ಏಪಲ ಅಂಚನೆ ಅತ, ಮಸ್ತ್ ರಶ್ ಅತ. ಓಕೆ ಗೈಸ್, ಯಾನ್ ಇನಿತ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನೆತ್ತ ಪಾರ್ಟ್ 2 ವ್ಲಾಗ್ ಯಾನ್ ಎಲ್ಲೆ ನಿಕ್ಲೆಗ್ ಅಪ್ಲೋಡ್ ಮನ್ಪುವೆ, ಎಲ್ಲೆ ಕಂಟಿನ್ಯೂ ಮನ್ಪುವೆ. ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much, guys. Bye bye.